ನಮಸ್ತೆ ಮಾತೆ ಹೆಂಚುಳ್ಳರು ತುಲೆ ತುಳಿತೆ ಮಾರ್ಕೆಟ್ ಬಿದರ್ದ ಇದು ಶುಕ್ರವಾರದ ಆಚೆ ತರಕಾರಿ ಬರ್ತೊಂದು ಬರ್ಪಂದು ಇದೇ ಕೊಂಚ ₹10 ಕಾಯಿ ಮುಂಚೆ ಕೊಡಲಿ ಮಾರ್ಕೆಟ್ ಹಿಡಿದು ಒಂದು ಬರ್ತೊಂದತ್ತೆ ಸೊಪ್ಪು ಕೆಂಪು ಸೊಪ್ಪು ಇದು ಅಂಚೆನೆ ಆಮೇಲೆ ಸಮೋಸಲ ಬರ್ತೊಂದತ್ತೆ ಎನ್ನ ಫೇವ್ರೇಟ್ ಅಂಚೆನೆ ಸೋನು ನನ್ನ ಫೇವ್ರೇಟ್ ನೆಟ್ಟು ಫುಲ್ ಉಲ್ಲಾಯ್ಡ ನೀರುಳ್ಳಿ ಇಪ್ಪುಂಡು ಅದ ನಿಕ್ಕೆ ಫೇವ್ರೇಟ್ ಇಜ್ಜ ಬಕ್ಕ ಇಂಬೆಗೆ ಅಲ್ಪ ಬೇಕಾರೆ ಕೇಂಡೆ ಹೂವ ಒಂದು ಎಲ್ಲಿಯ ಸಮೋಸ ಒಂದು ಬಂಡಿ ಇತ್ತೆ ನೀ ರಪ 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 ಜಟ್ಪಟ್ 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 ಈ ಸೊಪ್ಪುದೊಂಜಿ ಅನ್ಪುನು ಇತ್ತೆ ಕೋಡೆ ಫುಲ್ ಮೂನ್ ಇತ್ತನದ ಸೊ ಮಸ್ತ್ ಜನ ಕ್ಯಾನ್ ಬೇಲೀಫ್ ರಿಚುವಲ್ ಲಾಸ್ಟ್ ವೀಕ್ ದ ಒಂಜಿ ವಿಡಿಯೋ ಬಂದಿತ್ತೆ ಸೊ ಏರ್ಪುರ ಬೇಲೀಫ್ ರಿಚುವಲ್ ಕೋಡೆದ ಫುಲ್ ಮೂನ್ ಮಲ್ದರ್ ಅಂತ ಪಣ್ಣದು ಕಮೆಂಟ್ ಬಾಕ್ಸ್ ಪನ್ನೆ ಓಕೆ ದ ನೀನಿಕೀತೆ ಬಾಯ್.